ಈ ಮೈಂದ ಪೂಜಾರಿ ಇಂಚಿನ ಈ ಎಣ್ಣೆಡು ಮುರಿದು ಲಕ್ಕುವೇನ ಬಂದು ಒಂಜಿ ಕುಟಿಲ ಪಾತ್ರ ಉಂಡಿತ್ತು ಆಂಡ ಸ್ಥಿರ ಮನಸ್ಸುಡು ಬೈದೆರ್ಲು ಪಂಡಿನಕ್ಕ ಅವೇನು ಸೊಂಟ ತಿಕ್ಕನ ಬೇರು ರಡ್ನ್ಯದ ಮುಂಡ ಪಾಡುವೇರು ಮೂಜಿನದ ಐದು ಪಾಡ್ದು ಜಪ್ಪು ಬೇರು ಜತ್ತದು ಆ ನೀರು ಎಣ್ಣೆಡು ಮುರುಕು ಬೇರು ಲಕ್ಕುಜೇರು ಪಕ್ಕ ಲಕ್ಕನಾಗ ಇಡೀ ಬೊಬ್ಬೆ ಹಾಕೊಂಡು ಮೈಂದ ಬೈದೆ ತೀರ್ಬೋಯೇವೆ ಅಂದು ಅದಕ್ಕೆ ಲಕ್ಕುವೇರು ತಲೆ ಕೊಡುಪೇರು ಅವು ಸೀದಾ ಹೋದು ಅಂತಪುರದ ರಾಣಿಗೆ ಬೋದು ಬೋಡು ಮಾತರಿಗಳ ನಮಸ್ಕಾರ. ನಮ್ಮ ಇನಿ ಎಲ್ಲೂರು ಸೀಮೆದ ಇತಿಹಾಸ ಪ್ರಸಿದ್ಧ ಕುತ್ಯಾರು ಕೇಂಜ ಗರಡಿ ನಮ್ಮ ಇನಿ ಮಾತಿರಲಿಲ್ಲ. ಇನ್ನಿತ ವಿಶೇಷದಾದ ಪಂಡ ಈ ಗರಡಿಗೆ ಸ್ಥಾಪನೆಗೆ ಕಾರಣಕರ್ತರಾಯನ ಮೈಂದ ವೈದ್ಯರನ್ನ ವಂಶಸ್ಥರಾಯನ ಬಗ್ಗ ಪೂಜಾರ್ಲು ನಮ್ಮನೊಟ್ಟು ಗುಲ್ಲೇರು ಆರು ಈ ಗರಡಿಗೆ ಈ ಗರಡಿ ಎಂಚ ಸ್ಥಾಪನೆ ಅಂಡ್ ಐಕೆ ದಾದ ಮಾತ ಕಾರಣಿಕ ಘಟನೆಯಲ್ಲಿ ಮಾತ ಇನಿ ಸ್ವಲ್ಪ ನಡತ್ತು ಬತ್ತ ಅಂಚನೆ ನನ್ನ ಮಿತ್ತಿಗೆ ಬರ್ಪು ನಂಚಿದ ಜಾತ್ರೋತ್ಸವದ ಒಂಜಿ ಪೊಲಾಬುನ ಮಾತ ಇನಿ ನಮ್ಮ ಕೊರಂದುಲ್ಲೇರು ಅರೇನು ನಮ್ಮ ಮೋಕೆಡು ಸ್ವಾಗತ ಮಾಡ. ನಾಗಬ್ರಹ್ಮರ ಸೃಷ್ಟಿದ ಈ ತುಳುನಾಡು ಅದೇತೋ ಕಾರಣಿಕ ಶಕ್ತಿಲು ನೆಲೆಯಾದುಲ್ಲೇರು ಅದು ವಿಶೇಷವಾದ ಅಂಚಿಡು ದೇವೆರ್ಲತ್ತು ಇಂಚಿಡು ದೈವಲ್ಲತ್ತು ಪಂದು ಸಾತ್ವಿಕ ಪುರುಷರಾದ ಈ ಮಣ್ಣು ಮೆರಗಿನ ಚಿತ್ರ ಕೋಟಿ ಚೆನ್ನೆಯರು ಬ್ರಹ್ಮೇರ್ ಬೈದರ್ಲಾದು ಬ್ರಹ್ಮ ಬೈದರ್ಕಳೆರಾದು ತುಳುನಾಡು ಅವಿಭಜಿತ ಜಿಲ್ಲೆಡು ಅಂಚನೆ ಮುಂಬೈ ಮಹಾನಗರಗಳು ಪೂರ ತನ್ನ ಸೇವನಿಗೆ ತೊಂದಿನ ಬ್ರಹ್ಮೇರ್ ಬೈದರ್ಲೆನ ಕೇಂಜ ಮಲೆಟ್ಟು ಎಂಚ ಸ್ಥಾಪನೆ ಪಂಪಿನ ಬಗ್ಗೆ ರಡ್ಡು ಪಾತ್ರ ಎನ್ನಪುದಾರು ಬಗ್ಗ ಪೂಜಾರಿ ಯಾನೇ ಉಮೇಶ್ ಕೋಟೆಯನ್ನು ಬಂದು ಕುತ್ಯಾರು ಬಗ್ಗ ತೋಟದ ಮೈಂದ ಪೂಜಾರ್ಲನ ಮೈಂದ ಬೈದ್ಯರ್ನ ವಂಶಸ್ಥಿ ಎಂಕಲ ಪರಂಪರೆಡೆ ಇನಿ ರಾಜಮನೆತನದ ಅರಸೊತ್ತಿಗೆದ ಅರಸು ಪಟ್ಟ ಬೋದು ಪೆರೆಯವು ಗುತ್ತು ಬರ್ಕೆದ ಪಟ್ಟ ಬೋದು ಪೆರೆಯವು ಆಂಡ ಅನಾದಿ ಕಾಲೊಡ್ದು ಆ ಬೈದ್ಯರನ ಪ್ರಸಾದ ಆ ಬಗ್ಗ ಪೀಠದ ಬಗ್ಗ ಪೂಜಾರಿ ಅದು ಇದಮುಟ್ಟ ಮುಂದುವರಿಸೊಂದು ಆ ಬೈದ್ಯರ ಅನುಕೂಲ ಬರೋದಿಲ್ಲ ಅಂಚದ ಪನಗ ಕೇಂಜ ಮಲೆತ್ತು ನಡಪನ ಚಿತ್ರ ಜಾತ್ರೋತ್ಸವ ಅಂಚನೆ ಈ ಸ್ಥಾಪನೆ ಗರಡಿ ಸ್ಥಾಪನೆ ಅಂಚನೆ ಕಾರ್ಮಿಕದ ಬಗ್ಗೆ ರಡ್ಡು ಪೊಲಬನ್ ಕೊರೆಗೆ ಹೆಂಗೆ ಅವಕಾಶ ಮತ್ತು ಕೊಡ್ತೀನಿ ಚಿತ್ರ ನಮ್ಮ ಕುಡ್ಲ ಟೈಮ್ಸ್ದ ಪತ್ರಿಕೆದಗಳಿಗೆ ಪ್ರಥಮಡು ಒಂದನೇ ಮತ್ತೊಂದು ಮಾತ ವೀಕ್ಷಕರಿಗೆ ನಮನ ಸಲ್ಲಿಸೊಂದಿಲ್ಲ. ಕೋಟಿ ಚೆನ್ನೆಯರು ಕಾಯ ಬಿಡ್ದು ಮಾಯ ಸೇರಿ ಬೊಕ್ಕ ಮೂವೇರು ಬೈದಿರ್ಲೇನು ಒಟ್ಟು ಮಲ್ಪಾದು ಗರಡಿ ಕಟ್ಟ ಒಂದು ನಾಗಬ್ರಹ್ಮೇರ್ನ ಸೂಚನೆ ಬರ್ಕೊಂಡು ಬಾಳೆಲೆ ಪೆರಿಯ ಗಂಗೆ ಸ್ನಾನ ಮಲ್ತದು ನಿಗಲು ತುಳುನಾಡು ಜತದ ಕಾರ್ಣಿಕ ತೋಜರ್ಪಾಲೆ ಬಂದು ಹಗಲು 700 ಕೆಮಲತ ಮಲೆ ಹಿಡ್ದು ಎಲ್ಲೂರ ಕೇಂಜ ಮಲೆಕ್ಕೆ ದೃಷ್ಟಿ ದೀಪೇರು ದೃಷ್ಟಿತುನಾಗ ಅಗಲಿ ತೋಜಿ ಬರ್ಕೊಂಡು ಎಲ್ಲೂರ್ದ ವಿಶ್ವನಾಥ ದೇವಿಯರನ್ನು ಭೇಟಿ ಹರಿಪೋನಾಗ ವಿಶ್ವನಾಥ ದೇವಿಯರ ಪನ್ಪೇರು ಏನನ್ನು ಕುತ್ಯಾರ್ದ ಅರಸು ಕಾಶಿಡ್ ತಪಸ್ಸು ಮಲ್ತದ್ದು ಮುಲ್ಪ ಸ್ಥಾಪನೆ ಮಲ್ದೇರು ಅರಡಬೋದು ನಿಗಲು ಜಾಗಗೆ ಅನ್ಲೆ ಅನ್ಪೇರು ಅಲ್ಪ ಬತ್ತದ ಅರಸುಳಿಗೆ ಅನ್ನಾಗ ಇಂಚಿನ ಶಕ್ತಿಲಿ ಮಸ್ತ್ ಬರ್ಕೊಂಡು ಆಣ ನಿಗಲ್ಲ ಕಲೆ ಕಾರ್ಮಿಕ ತೋಜಾರ ಪಲೆ ಬನ್ಪೇರು ಅದಾಗ ತೋಜಿ ಬರ್ಪಿನ ವ್ಯಕ್ತಿಯೇ ಸಾಧಕೆ ಆ ಪುರ್ತದ ಮಹಾಮಲ್ಲ ಎರೆಗ್ಲ ಬಗ್ಗಂದಿನಂಚಿನ ವ್ಯಕ್ತಿ ಮೈಂದ ಬೈದ್ಯರು ಆರು ಬಗ್ಗ ತೋಟುಡು ದೈವ ಪಿಲ್ಚಂಡಿ ಅಂಚನೆ ಜೋಡು ಪಂಜುರ್ಲಿ ಮೂಲಮೈ ಸಂದಾಯ ಅಂಚನೆ ಸರಳ ಜುಮಾದಿ ನಂದಿಗೋಣ ಕ್ಷೇತ್ರಪಾಲ ಇಂಚಿನ ಶಕ್ತಿಗಳನ್ನು ಆರಾಧನೆ ಮಲ್ತೊಂದು ಭಾರಿ ಸಾಧಕೆ ಆದ ಸಿದ್ಧಿ ಪುರುಷ ಆದ ಮೆರೆಂದು ಚಿತ್ರ ಕೊಡ್ತುಡು ಇಂಚಿನ ನಾಗಬ್ರಹ್ಮೇರನ ಸ್ಥಾನ ಇಂಚಿನ ಬಗ್ಗ ತೋಟಡು ಕೋಟಿ ಚೆನ್ನೈಗೊಂದು ಗೊತ್ತಾಪುಂಡು ಒಂದು ಮಲ್ಲ ಕ್ಷೇತ್ರ ಈ ಕ್ಷೇತ್ರಪ್ಪನ ವ್ಯಕ್ತಿಯೇ ನಂಗೆ ಸೂಕ್ತವಾದ ವ್ಯಕ್ತಿ ಬಂದು ಆಯಾಗ ರಾತ್ರಿ ಬತ್ತು ಕನಟು ಬರ್ಪೇರು ಕನಟು ಬತ್ತದು ಲಕ್ಕವೇರು ಲಕ್ಕ ಅದು ಎಂಕ್ಲು ಇಂಚಿನಾಗಲು ಇಂಚಿಂಚ ಪೋದು ಅರಸೋಲ್ಡ ಪನೋಡು ಒಂದು ಪನ್ಪೇರು ಅದ ಆರು ಪಿರಜಾರುವೇರು ಅರ್ನ ಆ ಪುರ್ತುಡು ಆರು ವೈದ್ಯ ವೃತ್ತಿಲ ಮತ್ತೊಂದಿತ್ತೇರು ಅಪ್ಪಾಗಾರು ತನ್ನ ವೈದ್ಯ ವೃತ್ತಿ ಬೋಡ ಏನಂಚಿತ್ರ ಅಮೃತ ಕಲಶನು ಆರು ದೆಪ್ಪೆರೆಗೋಸ್ಕರ ಆರು ಆ ಕಾಯಕ ಪೋದುಪ್ಪೇರು ಆ ಕಾಯಕ ಪೋದು ಪನಗ ತುತ್ತ ತುದಿಡುಪ್ಪು ನಂಚಿತ್ತಿನ ಅರ್ನ ಆ ಒಂಜಿ ಆ ಮೂರನಂಚಿತ್ತಿನ ಮರ ಬಗ್ಗುಂಡು ಆ ಬಗ್ಗದ ಮೂಜಿ ಸರಿ ತೀರ್ಥ ಮಿತ್ತು ಪೋನಾಗ ಅರೆ ಗೊತ್ತಾಪುಂಡು ಬೈದಿನಾಗಲು ಸಾಮಾನ್ಯ ವ್ಯಕ್ತಿಲತ್ತು ಹಗಲು ಮಲ್ಲ ಕಾರಣಿಕ ಪುರುಷರು ಬಂದು ಅಂಚದು ಪನಗ ಅರೆಗೊಂದು ಧೈರ್ಯ ಬರ್ಕೊಂಡು ಧೈರ್ಯ ಬತ್ತದು
ಯಾರು ಜೊಪ್ಪೇರು ಆನೆ ರಾತ್ರಿ ಕೂಡ ಬರ್ಪೇರು ದಾನಿ ಅರಸರ ಕೈತಲ್ಲಿ ಪೋಯನಕೇನು ವೇರು ಮೇರು ಪೋತುಜಿ ಬಂದ್ಪೇರು ಎಲ್ಲ ಪೋಲ ಬಂದ್ಪೇರು ಆಡ ಮೇರು ಧೈರ್ಯ ಬರ್ಕೊಂಡು ಮೂಜಿ ಸರಿ ಮರ ಬಗ್ಗದ್ನದೆ ಅಂಚೆ ಧೈರ್ಯ ಮೆಗ್ಲು ಬರಸೋಗಿತ್ತು ಅರಸರು ಬಂದ್ಪೇರು ಅಂದ ಆತ್ಮಲ್ಲ ಆಗಲು ಕಾರ್ಣಿಕ ಪುರುಷರ ಅಂಚಡಿ ಯಾನಂಜಿ ಮೂಲು ನಿಕ್ಕೊಂಜಿ ಪರೀಕ್ಷೆ ಮಲ್ಪೇವೆ ಅನ್ಪೇರು ಈ 7 ರಾತ್ರಿ 7 ಪಗೆಲು ಕೊದಿನ ಎಣ್ಣೆಡಿ ಮುರ್ಕುದು ಲಕ್ಕೋಡು ಈ ಮುರ್ಕುದು ಜೀವಂತ ಲಕಿಯ ಬಂದಾಡ ನಿಕ್ಕ ಗರಡಿ ಕಟ್ಟದು ಬರ್ಪೆ ಕೊಟ್ಟು ಬೈದರ್ಲೇಗನ್ ಪನ್ಪೇರು ಈ ಜನಕ್ಕೂ ಎಂಕಲ್ನ ಹಿರಿಯಾಗ ಕೂಡ ಪೋಡಿಗೆ ಹಾಕೊಂಡು ರಾತ್ರಿ ಬತ್ತು ಜ್ವರ ಹೊರ್ಕೊಂಡಾರಿಗೆ ಕೋಟಿ ಚೆನ್ನೈರು ಬರ್ಪೇರು ಕೂಡ ಲಕ್ಕದ ಕೇನುವೇರು ದಾದ ಅನ್ನೋದು ಆಗ ಇಂಚ ಬಂದಿರು ಈ ದಾರ ಪೋಡಿಡ್ಜಿ ಮೂಜಿ ಇರೇನು ಕುಂಟಲ್ದಿರತ ಗಂಧನ್ನು ತೇದು ಕೊರ್ಪೇರು ಆಯ್ತು ಒಂಜಿ ಇರೇನು ಈ ಸೊಂಟ್ರ ತಿಕ್ಕವನ್ನ ರಡ್ನೆ ಇರೇನು ಈ ಮುಂಡೋ ಬಣ್ಣನ್ನ ಮೂಜಿನ ಇರೇನು ಆ ಕೊದಿನ ಎಣ್ಣೆ ಪಾಡ್ಲ ಅನ್ಪೇರು ಇಂಚ ಆದ ಪನಗ ಅಲ್ಲು ಇಡೀ ಊರು ಸೇರುಂಡು ಎಲ್ಲೂರು ಸೀಮೆದ ಆಜಿ ಮಾಗಣದ ಸಹಸ್ರ ಭಕ್ತಿರು ಸೇರುವರು ಅಲ್ಪ ಕುಟಿಲ ಮನಸ್ಸಗಳು ಪೇರು ಈ ಬಗ್ಗ ಪೂಜೆ ಈ ಮೈಂದ ಪೂಜಾರಿ ಇಂಚಿನ ಈ ಎಣ್ಣೆಡು ಮುರಿದು ಲಕ್ಕುವೇನ ಬಂದು ಒಂಜಿ ಕುಟಿಲ ಪಾತ್ರೆ ಪೇರು ಆಂಡ ಮೇರು ಸ್ಥಿರ ಮನಸ್ಸುಡು ಬೈದೇರ್ಲು ಪಂಡಿನಕ್ಕ ಅವೇನು ಸೊಂಟ ತಿಕ್ಕನ ವೇರು ರಡ್ನೆದ ಮುಂಡ ಪಾಡುವೇರು ಮೂಜಿನದ ಐಕ್ ಪಾಡ್ದು ಜಪ್ಪುವೇರು ಜತ್ತದು ಆ ನೀರು ಎಣ್ಣೆಡು ಮುರುಕುವೇರು ಲಕ್ಕುಜೇರು ಪಕ್ಕ ಲಕ್ಕನಗ ಇಡೀ ಬೊಬ್ಬೆ ಹಾಕೊಂಡು ಮೈಂದ ಬೈದೆ ತೀರ್ಬೋಯೇವೆ ಅಂದು ಅದಕ್ಕೆ ಲಕ್ಕುವೇರು ತರೆ ಕುಡುಪೇರು ಅವು ಸೀದ ಹೋದು ಅಂತಪುರದ ರಾಣಿಗೆ ಬೋದು ಬೋರುಂಡು ಅಲ್ಲಿ ರಾಣಿ ಬೊಬ್ಬೆ ಪಾಡೊಂದು ಬೊಕ್ಕೆ ಬೊಕ್ಕೆ ಪಾರು ಬರ್ಪೇರಲ್ಪ ರಡ್ನೆದ ಅರಸುಲೆಗೆ ಬೋರುಂಡು ಮೂಜಿನೆದ ಇಡೀ ಸೇದಿನಂಚಿನ ಜನಮಂದಿಲೆ ಬೋರುಂಡು ಅಲ್ಲಿ ಬೊಬ್ಬೆ ಹಾಕೊಂಡು ಈ ಜನ ಸಾಮಾನ್ಯ ಪುರುಷತ್ತು ಮರಲ ಕಾರ್ಣಿಕ ಪುರುಷ ಎಂದು ಅಲ್ಪ ಕುತ್ಯಾರ್ದ ಅರಸುಲರಿಗೆ ಸಾಷ್ಟಾಂಗ ಕೈ ಮುಗಿದು ಈ ಎನ್ನ ಊರದ ಮಾಮಲ್ಲ ಭಕ್ತಿ ಬಂದು ನಿಗಲ ಓಲ್ ಗರಡಿ ಬೋಡ ಬಂದು ಅಲ್ಪ ಆಶ್ವಾಸನೆ ಬರ್ಪೇರು ಅದಾಗ ಎಂಕಲ ಮೈಂದ ಬೈದಿರಿ ಇರುವೇರು ಬೈದಿರ್ಲು ಕೋಟಿ ಚೆನ್ನೈರು ಓರಿಯ ನಿಮಿತ್ತ ಆಹ್ವಾನ ಬರ್ತದೆ ದರ್ಶನ ಬರ್ಕೊಂಡು ಅಲ್ಪ ಕೋಟಿ ಚೆನ್ನೈರ ಪರಂಪರೆಡೆ ಬೈದಿರ್ಲ ಪರಂಪರೆಡೆ ಪ್ರಥಮ ದರ್ಶನ ಬೈತಿಂಚಿನ ವ್ಯಕ್ತಿ ಪಂಡ ಅವು ಮೈಂದ ಬೈದಿರು ಅದೇ ದರ್ಶನ ಬರ್ತದೆ ಅಲ್ತದು ತಾರಾಯಿ ಕಾಣಿಕೆ ಬಾರವೇರು ಆ ಕಾಣಿಕೆ ನಂದನ ಬಿತ್ತಿರ ಬಂದಲ್ಲಿ ಬೋರುಂಡು ಅವು ಪ್ರಶಸ್ತ ಸ್ಥಳಕ್ಕೆ ಬಂದು ಎಂಕಲ ಬಗತೋಟ ಬತ್ತು ಬೋರುಂಡು ಅಲ್ಲೂ ಪ್ರಶಸ್ತ ಸ್ಥಳಕ್ಕೆ ಬಂದು ಅಬ್ಬಗ ಮಲೆ ಕೇಂಜ ಮಲೆ ನೀವು ಮಸ್ತ್ ಕೇಂದ್ರ ಪೇರೆವು ಮಲಮಲ್ಲ ಈ ಭರತ ಕನ್ನಡ ಚಿತ್ತಿನ ಮಲಮಲ್ಲ ದೇವರ ಮಲೆ ಇಟ್ಟು ಶಬರಿಮಲೆ ಅವಡು ತಿರುಮಲೆ ಅವಡು ಮಲಮಲ್ಲ ನಮ್ಮ ಕೊಡಚಾದ್ರಿದ ಅವಡು ಶೃಂಗಮಲೆ ಅವಡು ಎಂಚಿತ್ತಿನ ಈ ಕೇಂಜ ಮಲೆ ಇಡೀ ವ್ಯಾಪ್ತಿ ಉಡುಪಿನ ಎತ್ತರದ ಪ್ರದೇಶ ಒಂದು ಮುಲ್ಪ ಆ ಕಾಲೋಡು ಚೀಮುಲ್ಲ ಬಲ್ಲೆ ಸರ್ಪ ಪಡಲೆ ನಾಗನಡಿತ ಸಿಂಹ ಮೃಗಕುಲು ಚೀರಾಟ ಮಾಡ್ಕೊಂಚಿದ ಪ್ಲೇಸ್ ಈ ಜಾಗ ಬತ್ತದು ಕಾಣಿಗೆ ಬತ್ತು ಬೋರುಂಡು ಈ ಜಾಗಡು ಗರಡಿ ಸ್ಥಾಪನೆ ಹಾಕೊಂಡು ಈ ಗರಡಿ ಸ್ಥಾಪನೆ ಆದ ಏತ ಕಾಲ ಆಣ್ ಪಂಡ ಸಾಜಿ ಈ ಸೃಷ್ಟಿ ನಾಗಬ್ರಹ್ಮರ ಸೃಷ್ಟಿದ ಮೂಲುಡೆ ಆತನ ಒಂದು ಒಂದು ಸೃಷ್ಟಿ ಅವೆಡು ಬಕ್ಕ ಈ ಗರಡಿದ ಆಯ ಏತು ಎಡಮ 10 ಆಜಿಕೋಲು ಗುಂಡ 10 ಕೋಲು ಚಾವಡಿ ಈ ಒಂಜಿ ಆಯದ ಗರಡಿ ಕರಾವಳಿಡು ಹೆಜ ಮಾಡಿದ್ದು ಇದ ಮುಟ್ಟೊಪ್ಪನಂಚಿನ ವ್ಯಾಪ್ತಿ ವ್ಯಾಪ್ತಿನ ಗರಡಿದ ಆಯ ಮುಲ್ತುರ್ದೆ ದರ್ಶನದ ಪ್ರಕ್ರಿಯೆಯಲ್ಲಿ ಮುಲ್ತುರಿ ಸ್ಟಾರ್ಟ್ ಆಗ್ತೀನಿ ಪ್ರಾರಂಭ ಆಗ್ತೀನಿ ಬಂತಿನ ಎಂಕಲ್ಲ ಹಿರಿಯರು ಬೈದಿನ ಚಿತ್ತಿನ ಇಂಚಿತ್ತಿನ ಗರಡಿನ ಎಂಕಲ್ಲ 2013 ಇಸವಿಡು ಸಮಗ್ರ ಜೀರ್ಣೋದ್ಧಾರ ಮಲ್ತ ಎಂಕಲ್ನ ಮುಂಬೈದ ಮಹಾಮಲ್ಲ ಭಕ್ತರು ಈ ಕುತ್ಯಾರು ಗ್ರಾಮದ ಕೇಂದ್ರ ಇರ್ಲೂರು ಸೀಮೆದ ಪರವರದ ಪೂರ ಮಹಾಮಲ್ಲ ಭಕ್ತಿಯನ್ನು ಬಾಂಬೆ ಸಾಧಾರಣ 1 ಕೋಟಿ ರೂಪಾಯಿದ ಎಂಕಲಿಗೆ ಒಂದು ದೇಣಿಗೆ ಸಂಗ್ರಹ ಮಲ್ದ 1 ಕೋಟಿ 20 ಲಕ್ಷ ಎಂಕಲ್ ಸಂಗ್ರಹ ಮಲ್ತದ್ದು 1 ಕೋಟಿ ಎಂಕಲ್ ಈ 2013 ಖರ್ಚು ಮತ್ತದು ಈ ಭಾರಿ ಕೆಂಪುಗಲ್ಲದ ಈ ಒಂಜಿ ಭಾರಿ ಇನಿಕಲ ಮೊರಣ್ಣ ಬಡಗು ಬೆಟ್ಟು ಗರಡಿ ತಗಲು ಬರ್ತಾರೆ ಸಾಧಾರಣ ತುಳುನಾಡದ ಏರು ಗರಡಿ ಮಲ್ಪೇರ ಹಗಲು ಇಡೀ ಒಂದು ಭೇಟಿ ಕೊಡ್ದು ಮುಲ್ತೇನ ಆ ಕಲ್ಪನೆಯನ್ನು ಎಂಕಲ್ ಅಲ್ಪ ಮಲ್ಪೋಡು ಬಂಪಿನ ಅಂಚಿತ್ತಿನ ಒಂದು ನೈಜ ಕೆಂಪುಗಲ್ಲದ ಗೋಡೆದ ಒಂಜಿ ಭಾರಿ ಪೊರ್ಲುದ ಎಂಕಲ್ ಗರಡಿ ಕಟ್ಟದ ಎಂಕಲ್ನ ಪ್ರಧಾನ ಶಕ್ತಿಯಾದ ಬ್ರಹ್ಮೇರ್ ಬೈದೇರ್ಲಿ ಐವೇರ್ ಮಾಯಕರು ಉಳ್ಳೇರು ಪಿದಾಯಿಡ ಶಕ್ತಿ ಎಂಕಲ್ಲ ಜಾರಂದೆ ಬಂಟುಳ್ಳೇರು ಅಂಚಿನ ಮೈಂದೆ ಬೈದೇರ್ನ ಅರ್ನ ಆರಾಧನಾ ಉಪಾಸನಾ ಮೂರ್ತಿ ಅನಿಂಚಿನ ದೈವ ಪಿಲ್ಚಂಡಿ ಉಂಡು ಪಿಲ್ಚಂಡಿಗೆ ಮುಲ್ಪ ನೇಮಜ್ಜಿ ಮಾತ್ರ ಬಾಕಿದ ಜಾರಂದಾಗ ನೇಮಜ್ಜಿ ಬಾಕಿ ಪೂರ ನೇಮ ಉಂಡು ಮುಲ್ಪ ಮೈಂದ ಬೈದ್ಯರ್ನ ಆರಾಧನಾ ಮೂರ್ತಿನ ಪಿಲ್ಚಂಡಿ ಅವೊಂಜಿ ಮಾತಾ ಎಂಕಲ್ನ ಸೀಮೆದ ಆಜಿ ಗರಡಿ ಉಂಡು ಮುಲ್ಪ ಪ್ರಸರಣ ಏನಂಚಿತ್ನ ಒಂಜಿನ ಗರಡಿ ಉಂದಾಂಡಲ್ಲ ಮೂಲು ಇಡೀ ಎಂಕಲ್ನ ಆಜಿ ಮಾಗಣ ಸೇರ್ನ ಪುಲ್ಲೆ ಹಾಪುಡು ಬಂದು ಮೂಲು ಎಂಕಲ್ನ ಪರಮ ಪವಿತ್ರ ಅಗೇಲ್ ನೈವೇದ್ಯ ಪರಂಗಣ ಬಂದು ವಿಷುಡು ಅಲ್ಪ ಹಾಪುಂಡು ಆಣ ಎಂಕಲ ಕಳತ್ತೂರುಡು ಪಿಲ್ಚಂಡಿ ನೇಮ ಉಂಡು ಆಣ ಮೂಲು ನೇಮ ಹಚ್ಚಿ ದಯಪಂಡ ಆಯ್ತಾ ಆ ಒಂಜಿ ಅರೆಗೆ ನೇಮ ಕೊಡೋದು ಸಾಧ್ಯ ಇಜ್ಜಿ ಆತೊಂಜಿ ಅವ್ರನ್ನ ಬಲಿಷ್ಠವಾಯಿನ ಚಿತ್ರ ಒಂಜಿ ಸಾನ್ನಿಧ್ಯ ಮೂಲಕ ಉಪ್ಪುನಿಡ್ದವರ ಅವ್ರ ನೇಮಕ್ಕೆ ಒಂಜಿ ಖಾಲಿ ಒಂಜಿ ಪಸರಣ ಕೊದ್ದೆ ಪೂಜೆ ಅಂಚಿತ್ತಿನ ಸಾನ್ನಿಧ್ಯ ಉಂಡು ಅಂಚಿನ ಎಲ್ಲಂಜಿ ಎಂಕಲ್ನ ನೇಮ ಜಾರ್ದೆ ಪುಣ್ಯಮದಾನಿ ಎಂಕಲ್ನ ಗರಡಿ ಪ್ರವೇಶ ಆಯ್ತಾ ಮರ್ದಿನ ಅನ್ನ ನೈವೇದ್ಯದ ಹಸಿರುಮಣೆ ಅನ್ನ ನೈವೇದ್ಯದ ಅಗೆಲು ಪ್ರವೇಶ ಅದು ಅನ್ನ ನೈವೇದ್ಯದ ಅಗೆಲು ಮರ್ದಿನ ನೇಮೋತ್ಸವ ಬೇರುಂಡು ಮರ್ದಿನ ವಿಶೇಷವಾದ ಬೈದೇರ್ಲನ ಕೋಲ ಆಯ್ಬಳ್ಳ ಸೂರ್ಯೋದಯಡು ಮೂರು ಮೈಂದ ಪೂಜಾರಿ ನೇಮ ಬಂದುಂಡು
ಏರಿ ಒಂದು ಓಲಜ್ ಒಂಜಿ ವ್ಯಕ್ತಿಗೆ ಆ ಎನ್ನ ವಂಶದ ಮೂಲ ಪುರುಷಾಗ ಸೂರ್ಯೋದಯ ಮೈಂದ ಪೂಜಾರಿ ನೇಮ ಒಂಜಿ ಕಟ್ಲೆ ಉಂಡು ಅಂಚಿನ ಅಗೆಲ್ದೆಲ್ಲ ಒಂಜಿ ಕಟ್ಲೆ ಒಂಜಿ ಅಗೆಲ್ ಅರೆಗಲ ಬಲಸನಂಚಿತ್ತಿನ ವೈವಿಧ್ಯಮಯమైన ಕ್ಷೇತ್ರ ಅವು ಕೇಂಜ ಗರಡಿ ಈತೆ ಪನ್ಪಿ ನಾನು ಮಾತ ಭಕ್ತಿಯರಿಗೆ ಎಂಕಲ್ಲ ಎಲ್ಲಂಜಿದ ನೇಮಗ ಬಲ್ಲೆ ಪ್ರಸಾದಕ್ಕೆ ತೊಂದಲೆ ಅನೇಕ ಕಾರಣಕ್ಕೊಪ್ಪನಂಚಿತ್ತಿನ ಈ ಕ್ಷೇತ್ರ ಇಂಚಪ್ಪದೊಂದು ಘಟನೆ ಪಂಡ ವಿಶ್ವಕರ್ಮ ಸಮಾಜ ಉಂಡು ರಡ್ಡಿ ಎಲ್ಲಿ ಜೋಕುಲು ಅಕಲು ಮಣ್ಣು ತಿನ್ನೊಂದುಲ್ಲರಿಗೆ ಅದ ಮೂಲಪ ಎಂಕಲ್ನ ಕೋಲದ ಬೆಡಿಗೆಂಡು ಅದು ಅಪ್ಪೆ ಬಂಡು ಓ ಬೈದರ್ಲ ಈರ್ಲ ಇಜ್ಜಾರ ಬಂದ್ಪೇರಿಗೆ ಆ ಜೋಕುಲು ಅದಾಗನೇ ಮಣ್ಣು ತಿನ್ಪಿನ ಬುಂಡು ಮರ್ದಿನ ಕೋಲ ಬತ್ತೇರು ಕೋಲ ಬತ್ತದ ಎಲನೇ ಕಾತಿರಾಗಿಲ್ಲ ಪ್ರಸಾದಕ್ಕೆ ಏನು ಅದಕ್ಕೆ ಇಂಚೆ ಇಂಚಂದು ಅವಡಕ್ಕೆ ಪ್ರತಿ ವರ್ಷಲ ಬತ್ತದ ಆ ಜೋಕು ಇತ್ತು ಮರಲಾತ ಜೋಕುಲು ಪ್ರಸಾದಿಗೆ ತಂದು ಪೋಂದಿಲ್ಲೇರು ಅಂಚೆನೆ ಹೋಟೆಲ್ ಉದ್ಯಮಿಲ ಅವಡು ಬೇರದಾಗಲ್ಲ ಅವಡು ಅನೇಕ ಜನ ಬರ್ತದೆ ಇಂಚಪ್ಪ ಒಂಜಿ ಎಂಕಲ್ನ ಒಂಜಿ 13 ವರ್ಷದಿಂಚಿ ಉತ್ತರ ಕನ್ನಡದ ಪುಂಜು ಬೇಲೆ ಬರಂದುಂಡು ಆ ಪುಂಜೋಗ ಇಂಚಿನ ಎಂಕಲ್ ಪಂಡಾಗ ನಿನಗೆ ಇಲ್ಲಿ ಮನೆ ಆಗ್ತದೆ ಅಂದೆ ಆ ಪುಂಜು ಮರಣ ಚೌತಿದನೆ ಬೈದಂದ್ರೆ ನನಗೆ ಇಲ್ಲಿ ಮನೆ ಆಗ್ತದೆ ಅಂತ ದೇವರು ಹೇಳಿದ್ದಾರೆ ಆ ಮನೆ ಆಗಿದೆ ಅಂದ್ರೆ ಸುರುತ ಕಾಗಜಿಡಿ ದೇವರೇ ಬೈದನು ಅಂಚಿನ ಗೊತ್ತೊಂದಿನ ಅನೇಕ ಕಾರಣಕೊಂಡು ಮಸ್ತ್ ಕಾರಣಕೊಂಡು ಅಂಚದು ಪನಗ ಈ ಕ್ಷೇತ್ರ ಅತಿಶಯ ಕ್ಷೇತ್ರ ಮುಲ್ಪದಾದ ಬಂಡ 7 ಪನ್ನೆ ಪರಕ್ಕೇನು 3 ಸಂದವಲಿ ಇಡೇ ಪನ್ನೆ ಪರಕ್ಕೇನು ಓಲ ಸಂದರ್ಭ ಮೂಲೆ ಪನ್ ಸಂದರ್ಭ ಒಂಜಿ ಎಂಕನ ಹಿರಿಯರು ಪನೊಂದು ಬಚ್ಚಿತ್ತಿನ ಒಂಜಿ ಕಟ್ಲೆ ಇಂಚಿತ್ತಿನ ಗರಡಿ ಬಾರಿ ಪುರ್ಲದ ಗರಡಿ ಇನಿಕಲ ಮಲೆ ಪಂದೆ ಉಂಡು ಸುತ್ತ ಇಲ್ಲಿಜ್ಜಂಕಲ್ನ ಒಂಜಿ ಮಲೆತ ಮಧ್ಯಡುಪ್ಪುನಂಚಿತ್ತಿನ ಗರಡಿ ಒಂಜಿ ಪ್ರಸಿದ್ಧವಾದ ಅಂಚಿದ್ದ ತುಳುನಾಡದ ಕ್ಷೇತ್ರ ಗರಡಿ ಪಂಡೆಗೆ ಯಾನು ಬಾರಿ ಸಂತೋಷ ಪಡಬೇಕು.